ಸೆನೆನ ಸಮಸ್ಥಾನ ಅಂಚನೆ ಗ್ರಾಮದ ಜಾಗ ಜಾಗದ ಜಾಗ ಜಾಗ ಉಂಟು. ಏರಿಲ್ಲ ಏರು ಉಂಟ ಮಲ್ಲೆಲ್ಲ ಮನಸ್ಥಾನ ಗಡಬರತ್ರ ಉಂಟ ಒಂದು ತರತಗ್ಗಾದ ಬೆರಿಬಗ್ಗಾದ ಪ್ರಾರ್ಥನೆ. ಓಮರಾಣಿಕಾವಳಿ ಕುಟುಂಬದ ಒಂದು ಹಿರಿಯನ್ನ ಬೆರಿಬದ್ದು ಮತ್ತದು ಸನ್ನಿಧಾನ ಮತ್ತು ನೆಲೆಯಾದ ಕಾಲಯ್ಯ ಪಟ್ಟ ಸಾಧ್ಯ ದಾನ ಹಿಡಿತ ದಿನಟು ಬಾಕಿತ್ತು ಮಾರ್ಗ ಜಪ್ಪಡಾದು ಪಾಡಿ ಗಜಕಂಬ ಏರಿ ಕುಂತಾಳ ಜಪ್ಪಡು ನೆಲಮಲ್ಪಾದು ರಡ್ಡು ಹೋಮ ಒಂಜಿ ನಿಯಮ ಬಟ್ಟಿದವರ ನಿಯಮ ಸಿರಿಸಿಂಗಾರದ ನಿಯಮೋತ್ಸವದ ನರ್ತನ ಸೇವೆಯನ್ನು ಪಾತ್ರ ಮಾಡುವುದು ಸತ್ಯನುಡಿ ರಡ್ಡು ಕ್ರಿಯೆಯನ್ನು ಕೇಂದು ಮಾಯದ ಬಸದು ಹಿಂದೆ ಮೇಲೆ ಕೊಟ್ಟು ಮಾರ್ಗ ಬುದ್ಧಿ ಬಿಟ್ಟೆಯ ದೇವರನ್ನು ರಕ್ತಮಳೆ ಸೂರ್ಯ ಉದಯದ ನಡುದಂತ್ರ ಕೊಟ್ಟು ಗ್ರಾಮ ಕಟ್ಟಿದ ಓರೆ ಕೊಟ್ಟು ಓರೆಗೂ ಒಬ್ಬರು ಭಕ್ತರ ಚಿತ್ರ ಭಕ್ತರಿಗೂ ಏರಾಡ ಬೇರೆನುಪ್ಪು ನೀರನುಪ್ಪಾದ ಬರ್ಪಾದು ಗ್ರಾಮದ ಭಕ್ತರನ್ನು ಧರ್ಮಪ್ಪಾದು ಸೂರ್ಯಾಸ್ತಮಾನಕ್ಕೂ ಕೋರ್ಪಣ ಭಕ್ತರು ನಿಗಲ ಗರ್ಭಗುಡಿತ ಬಾಗಿಲು ಜಪ್ಪುವುದು ಅಂದಾದೀಪದ ಒಂದು ನೀರು ದೀಪದ ಆರಾಧನೆ ಮಾಡುವುದು ಇಲ್ಲದ ನೀರಿನ ಪೂತಿಂಗಾರು ಐತ ಸಿಂಗಾರ ಮಲ್ಪಾದು ಕಠಿಣಚಿತ್ರ ಒಂಜಿ ಕಲ್ಪಗುಡ್ಡು ಅಭಿಮಾನಿಚ್ಚಿನ ಯೋಗ ಬೋದಿನ ಗಂಧರ್ವನ ಬೆರಿಯಾರ ಮತ್ತೊಂದು ಕಲ್ಪವೃಕ್ಷದ ಕಾಣಿಕದ ಬೆರಿ ಮತ್ತೊಂದು ಕಣ್ಣು ದೂರ ಚಿಕಿತ್ಸೆದ ಮುಚ್ಚಿನ ಭಕ್ತರ ಚಿಕಿತ್ಸೆಲ್ಲ ಪಾಡಿ ಗಜಕಂಬ ಏರಿ ಕುಂತಾಳು ಜಪ್ಪಣ್ಣರ ಸೂರ್ಯಾಸ್ತಮಾನ ಒಬ್ಬರ ಗೋದೋಳಿ ಮೂರ್ತಳು ದೂರ ದಿಶಮುಖರ ಮೂಜಿ ತಕ್ಕಡೆ ಎಣ್ಣೆ ಕೊಟ್ಟು ದಿಶಮುಖನ್ನು ಮಾಡು ಜಲದ ಮಾಡ್ಕೊಂಡು ಸನ್ನಿಧಾನದಂದು ಮಾಯಕ ಸುತ್ತ ಸುತ್ತವನ್ನು ರತ್ನಮವಂತರಡೆ ಕಡಿಮೆಯವರು ದಿಶಮುಖಾರು ಮೀಯಾರೆ ಪರಿಪೂರ್ಣ ಆವೇಶಕ್ಕೆ ಮತ್ತೊಂದು ಬ್ರಾಹ್ಮಣ ಮೆಟ್ಟಿನ ಚಿತ್ರ ದೈವದೇವರಿಗೂ ನಾಗಬ್ರಹ್ಮನಿಗೂ ಬ್ರಹ್ಮರವೇಂದ್ರನಿಗೆ ದೊರೆತಕ್ಕಾದು ನಂಬಿ ಕುಟುಂಬ ಕುಟುಂಬ ಪತ್ನಿ ಕ್ಷೇತ್ರ ಗಾತ್ರ ಮಾಯನ ಗಗ್ಗರನ್ನು ದೀಪೋಟರು ಈ ಕೊಟ್ಟರು ಕಡಿಮೆಯವರು ದಿಶಮುಖಾರಿ ನೈವೈಚಿತ್ರ ಧರ್ಮದೇವಣ್ಣ ನಂಬಿನ ಚಿತ್ರ ಏರೂರು ಮಲ್ಲಣ್ಣ ಕುಟುಂಬ ಕುಟುಂಬ ಪತ್ನಿಯ ಗ್ರಾಮದ ಜಾಗ ಜಾಗರ ಜಾಗ ಜಾಗರ ಅಂತ ಒಂದು ಆದಾಯಕಿನ 3 ಪಾಲು ಸೆರೆಯನ್ನು ದುಗುಜಿ ಒಂದು ಹತ್ತಪ್ಪ ಬಾರದು ಪತ್ಮುಡಿ ಜೋಡ ಮತ್ತು ತರತಗ್ಗಾದು ಬೆರಿಬಗ್ಗಾದು ಪ್ರಾರ್ಥನೆ ಹಾಕಲು ಸ್ವಾಮಿ ಧರ್ಮದೇವ ಜಪ್ತಿಗ ರಾಮನೇ ದಲತೂತಲೇನ ಮಾಗಣಪತಿ ಮಾಲಿಂಗೇಶ್ವರ ದೇವನ ಮಹಾಪೂಜೆಗೆ ತರಬೇಕು ಎಡಬರಟಿತ್ತಿನ ವಜ್ರಮಿತ್ತು ವಸಾತನ ನಾಗಬ್ರಹ್ಮನ್ನು ತಿರುತ್ತಂತೆ ಬ್ರಹ್ಮನ ಮೇಲೆ ಆಧಾರ ಪಡ್ತಂತೆ ನಂಬಿನ ಚಿತ್ರ ಕುಲಕುಟುಂಬದ ಹಿರಿಯರ ಭಕ್ತಿದಂತಿರುವಂತೆ ಹಿರಿಯರ ಭಕ್ತಿಗೆ ತರಬೇಕಾದ್ರೆ ಕಲ್ಪವೃಕ್ಷ ಕಾಣಿಕೆ ಕೊಡ್ತು ಮಾಯಸ್ಥಾನವನ್ನೇ ಮಾಯಸ್ಥಾನ ಕೂಡಲೇ ಭಕ್ತಿ ಪೂರ್ತಿ ರಾಜ್ಯಗಳ ಜಪ್ಪುತ್ತೆ ರಾಜ್ಯಗಳ ಕೂಡಲೇ ಬರೆಯ ಮಂಡಲವನ್ನೇ ಬರೆಯ ಮಂಡಲ ಮುಂದೆ ಭರತಿ ಮುದ್ರೆಂದುವನ್ನೇ ಭರತಿ ಮುದ್ರೆ ಮುಂದೆ ಕೊಡಿಯಲಿಲ್ಲವನ್ನೇ ಕೊಡಿಯಲಿ ಮುಂದೆ ಪತ್ತರ ಬತ್ತಿನ ಪೂವರಿಟವನ್ನೇ ಪತ್ತರ ಬತ್ತಿನ ಪೂವರಿ ಬಿಟ್ಟು ಕೊಡಿದವರು ಚಿತ್ತಮುಕ್ಕಾಲಿನ ಭಕ್ತಾದಿಗಳ. ಧನ್ಯವಾದ.